ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೋಲರ್ ಮಾತಾಡಲಿ ಯಾನು ಹುಷಾರುಲ್ಲೆ ಜಿಂಜ ದಿನಾಂಡ್ ವ್ಲಾಗ್ ಪಾಡಂದೆ ಬಿಕಾಸ್ ವ್ಲಾಗ್ ಮನ್ಪೆರೆ ಇಂಕ್ ಮನಸ ಆವಂದಿಜ್ಜಾಂಡ್ ದಯಗ್ ವ್ಲಾಗ್ ಮನ್ಪೆರೆ ಮನಸ ಆವಂದಿಜ್ಜಾಂಡ್ ಪಂಡ ಯಾನು ಲಾಸ್ಟ್ ಟೈಮ್ ಒಂಜಿ ವಿಡಿಯೋ ಪಾಡ್ದಿತ್ತೆ ಇಲ್ಲಲ್ಲ ಪೂಜೆ ಇತ್ತನತೆ ಪೂಜೆದ ಗಮ್ಮತ್ತೊಂದು ವಿಡಿಯೋ ಪಾಡ್ದಿತ್ತೆ ಐಕ್ ಐನ ಎಡಿಟಿಂಗ್ ಪೂರ ಮನ್ಪುಣ ಎಂಕ್ ಎಕ್ಸ್ಪೆಕ್ಟೇಷನ್ ದೀದ್ ಪೋಂಡು ಯಾನು ನಾರ್ಮಲ್ ಎಕ್ಸ್ಪೆಕ್ಟೇಷನ್ ದೀಪುಜಿ ಬಿಕಾಸ್ ಎಕ್ಸ್ಪೆಕ್ಟೇಷನ್ ದೀನ ನಮಕ್ ರಿಟರ್ನ್ ಬೇಜಾರನೆ ಆಪನೆ ಸೊ ಯಾನ್ ಎಕ್ಸ್ಪೆಕ್ಟೇಷನ್ ದೀಪುನೆಜ್ಜಿ ಬಟ್ ಈ ವಿಡಿಯೋನ ಎಡಿಟಿಂಗ್ ಪೂರ ಮನ್ಪುಣ ಇಂಕೊಂಜಿ ನೆಕ್ 10K ಹತ್ತಿನಲ್ಲ ಒಂಜಿ ಮಿನಿಮಮ್ 2,000-1,000 ವ್ಯೂಸ್ ಬರುವೆಂದು ಎಕ್ಸ್ಪೆಕ್ಟೇಷನ್ ದೀದ್ ಪೋಂಡು ದಯಗಂದು ಪಂಡ ಯಾನ್ ಐಕ್ ದುಮ್ಮುಂಜಿ ವಿಡಿಯೋ ಪಾಡ್ದಿತ್ತೆ ಸಮ್ಮಣದ ಗಮ್ಮತ್ತಂದು ಆ ವಿಡಿಯೋ ಪಾಡ್ನಾಗ ಯಾನು ಒಟ್ರಾಸ್ ಎಡಿಟಿಂಗ್ ಪೂರ ಮಂತ್ ಪಾಡ್ನೆ ಪಂಡ ಒಟ್ರಾಸ್ ಏನ್ ಅಂಚತ್ತೆ ನೀಟಾದ್ ಜಿಂಜ ಟೈಮ್ ಕೊಡ್ತಿಜಿ ನಾರ್ಮಲ್ ಆದ ಎಡಿಟಿಂಗ್ ಮಂತ್ ವಿಡಿಯೋ ಪಾಡ್ನೆ ಐಕ್ ಜಿಂಜ ವ್ಯೂಸ್ ಬತ್ತನೆ ಎಕ್ಸ್ಪೆಕ್ಟೇಷನ್ ದೀಡಂದ ಐಕ್ ಆಲ್ಮೋಸ್ಟ್ 10K ರೀಚ್ ಆವಂದ್ ಬತ್ತನು 9,300 ಇತ್ತಲೆ ಚೂರು ಚೂರು ವ್ಯೂಸ್ ಬರುಂದೇಂಡು ಸೊ ಆ ವಿಡಿಯೋಗ ಅಂಚ ವ್ಯೂಸ್ ಬತ್ತನತೆ ಸೊ ಯಾನ್ ಈ ವಿಡಿಯೋಗ್ಲ ವ್ಯೂಸ್ ಬರುಂದು ಗೆರತ್ತೆ ಅಂಚನೆ ಎಡಿಟಿಂಗ್ ಪೂರ ಮಂತದ್ ಅದ್ರ ಜಾಸ್ತಿ ಎಡಿಟಿಂಗ್ ಮಂತದ್ ನೀಟಾದ ಎಡಿಟಿಂಗ್ ಮಂತ್ ಪಾಡ್ನೆ ಬಟ್ ಐಕ್ 300 ವ್ಯೂಸ್ ಬತ್ತನೆ ಖಾಲಿ 300 ಚಿಲ್ಲರ ವ್ಯೂಸ್ ಬತ್ತಿನಿ ಯಾನು ಜಿಂಜ ಎಕ್ಸ್ಪೆಕ್ಟೇಷನ್ ದೀದಿತ್ತೆ 10K ಆಯ್ತು ಒಂಜಿ ಮಿನಿಮಮ್ 1,000 ವ್ಯೂಸ್ ಬರುಂದು ಎಕ್ಸ್ಪೆಕ್ಟೇಷನ್ ದೀದಿತ್ತೆ ಬಟ್ ಐಕ್ 300 ವ್ಯೂಸ್ ಬತ್ತನೆ ಐಟ್ 300 ಏಟ್ ಯಾನೆ ಒಂಜಿ 10 ಜಾಸ್ತಿ ತೂತೆ ಸೊ ಅಂಚೆ ಇಂಕ್ ವ್ಯೂಸ್ ಬತ್ತಿಜತೆ ಜಿಂಜ ಡಿಮೋಟಿವೇಟ್ ಫೀಲ್ ಅಂಡ್ ಮನ್ಪೊಡ ಬುರ್ಚ ಕನ್ಫ್ಯೂಷನ್ ಅಂಡ್ ಸೊ ಆಂಡಲ ಮಲ್ಲೆಜ್ಜಿಂದ ಇನ್ನ ಕಂಫರ್ಟ್ ಝೋನ್ ಇರೋದು ಪಿದೈ ಬತ್ತದ ನನೊಂಜಿ ವ್ಲಾಗ್ ಪಾಡ್ಯೆ ನೋಲಿ ಬೈಲಿಡು ವಾರ್ಷಿಕ ಕೋಲ ಇತ್ತನತೆ ಐನ ವ್ಲಾಗ್ ಮಂತದ್ದು ಪಾಡ್ಯೆ ಬಟ್ ಐತ ಸ್ಟೋರಿಗೆ ನನಗೆ ಶಾಕ್ ಹೌದ ಎಂದು ಪಂಡ ಎಂಕ್ಲು ಇಲ್ಲಡೆತ್ತನಾಗ 11 ಗಂಟೆ ಆಯ್ತಾನೆ ಕತ್ತಲೆಗೆ 11 ಗಂಟೆ ಎನ್ನ ಫೋನ್ ಟು ಬಿ ಫ್ರಾಂಕ್ ಚಾರ್ಜ್ ಉಂತು ನೆಜ್ಜಿ 50% ಇತ್ತು ಒಂಜಿ 20 ನಿಮಿಷ ಲೆಸ್ ದ್ಯಾನ್ 10% ಮೆಸೇಜ್ ಬರ್ಪುಂಡು ಸೊ ಇಲ್ಲಡೆತ್ತನಾಗ ಮೊಬೈಲ್ ಸ್ವಿಚ್ ಆಫ್ ಆತಿನ ಅರ್ಧ ಸಾದಿದೆ ಐನ ಚಾರ್ಜ್ಗೆ ದೀದೆ ಎಡಿಟಿಂಗ್ ಮಂತದು ಫುಲ್ಲು ನೀಟಾದ ಎಡಿಟಿಂಗ್ ಮಂತದು ಐನ ತಂಬ್ಲೈನ್ ಎಡಿಟಿಂಗ್ ಮಂತದು ವಿಡಿಯೋ ಪಾಡ್ನಾಗ ಬೊಲ್ಪು 6 ಗಂಟೆ ಆಯ್ತಾನೆ ಫುಲ್ ಅಪ್ಲೋಡ್ ಆನಾಗ 6 ಗಂಟೆ ಆಯ್ತಾನೆ ಬೊಲ್ಪು ಮುಟ್ಟ ಚೂರ್ಲ ಜೆತ್ತದ ನೆಜ್ಜಿ ಬಿಕಾಸ್ ಅವು ರಪಕ್ಕ ಪಾಡೋಡು ಚಾನಲ್ ಗ್ರೋತ್ ಆಪುಂಡು ಒಂಜಿ ಆಸೆ ಚಾನಲ್ ಗ್ರೋತ್ ಆವಡು ವ್ಯೂಸ್ ಬರೋಡು ಐನತ್ ಬೇಗ ಗ್ರೋತ್ ಆವಡು ಕೋಲ ಮುಗಿವನೆಗೆ ದುಂಬು ರಪಕ್ಕ ಪಾಂಡ ರಪಕ್ಕ ವ್ಯೂಸ್ ಬರ್ಪುಂಡು ಅಂಚೆ ಏನ್ ಎಕ್ಸ್ಪೆಕ್ಟೇಷನ್ ದೀಡೆ ಬಿರ ಎಕ್ಸ್ಪೆಕ್ಟೇಷನ್ ದೀದ್ ಪೋಂಡು ಸೊ ಐಕ್ಲ ಅತೆ 200 ಚಿಲ್ಲರ ವ್ಯೂಸ್ ಬತ್ತನೆ ಸೊ ಜಿಂಜ ಡಿಮೋಟಿವೇಟ್ ಫೀಲ್ ಆಂಡ್ ವ್ಲಾಗ್ ಪಾಡೋಡ ಬೊರ್ಚ ಅಂದೊಂಜಾಂಡ್ ಫೀಲ್ ಆಂಡ್ ಅಂಡಲ ಮಲ್ಲೆಜ್ಜಿ ಒಂದು ನನ್ನ ವ್ಲಾಗ್ ಪಾಡೊಂದಿಪ್ಪು ಹೆಂಗ್ ಗೊತ್ತುಂಡು ಎಕ್ಸ್ಪೆಕ್ಟೇಷನ್ ದೀಡಿಯರ್ ಬಲ್ಲಿ ಎಕ್ಸ್ಪೆಕ್ಟೇಷನ್ ದೀಡಂದೆ ಕನ್ಸಿಸ್ಟೆಂಟ್ ಆದ್ ಪ್ಯಾಷನೇಟ್ ಆದ್ ನಿಮ್ಮಲ್ಲಿ ಬರುತ್ತೀರಿ ಪ್ಯಾಷನ್ ಆ್ಯಂಡ್ ಕನ್ಸಿಸ್ಟೆನ್ಸಿ ನೀಟಾದ ವಿಡಿಯೋ ಪಾಡೊಂದಿಪ್ಪೆ ಕಂಟಿನ್ಯೂಸ್ ಆದ್ ನನ್ನ ವಾರಗ ರಡ್ ವಿಡಿಯೋ ಪಾಡುವೆನೆ ವಾರಗ ರಡ್ ವಿಡಿಯೋ ನನ್ನ ಜಿಂಜ ಕಂಟೆಂಟ್ ಟಾಪಿಕ್ ಬಾಕಿ ಉಂಡು Q&A ವಿಡಿಯೋ ಮನ್ಪೆರೆ ಬಾಕಿ ಆತಂಡು ಬುಕ್ಕ ಒಂಜಿ ಬ್ರೋ ಕ್ವಶನ್ ಕೇಂದಿತ್ತೇರು ದಪ್ಪಾಪುನ ವಿಡಿಯೋ ಪಾಡ್ದಿತ್ತಾರೆ ದಪ್ಪಾಪುನ ಇಂಚ ಅಂದ ಇನ್ನ ಪ್ರೋಗ್ರೆಸ್ ನಾನು ಅಪ್ಲೋಡೆ ಮಂತದಿಜಿ ನಿಕ್ಲೊಟ್ಟಿಗೆ ಇಂಚಿನ ಶೇರೆ ಮಂತದಿಜಿ ದಪ್ಪ ಆತೆ ನಾ ಫಾಲೋ ಮಂತೊಂದುಲ್ಲೆ ನಾ ಇಜ್ಜ ಅಂದ್ ಐನ ವಿಡಿಯೋಸ್ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೆ ಆ್ಯಂಡ್ ಬುಕ್ಕದಾಯ್ತ ಅಂದ್ ಪಂಡ ಅವೇ ಈ ಚಾನಲ್ ನನ್ನ ವಾರಡ್ ರಡ್ ವಿಡಿಯೋ ಮಿನಿಮಮ್ ರಡ್ ವಿಡಿಯೋ ಪಾಡ್ಬೇನೆ ಬುಕ್ಕ ಮ್ಯಾಕ್ಸಿಮಮ್ ಏತ್ ಬೋಟ್ನ ಪಾಡೋಲಿ ಟ್ರೈ ಮನ್ಪೆ ಮ್ಯಾಕ್ಸಿಮಮ್ ವಾರಡ್ ರಡ್ ವಿಡಿಯೋ ಪಾಡ್ಬೇನೆ ನಿಕ್ಲೆ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮನ್ಪೊಡು ಆ್ಯಂಡ್ ಇನಿ ಡಾಲಿ ವ್ಲಾಗರ್ ಇರತ್ತೆ ತುಳುತ್ತ ಡಾಲಿ ವ್ಲಾಗರ್ ನಿಕ್ಲೆ ಗೊತ್ತಿಪ್ಪುತ್ತುಲೆ ಲೆಸ್ ದೆನ್ 10% ಮೆಸೇಜ್ ಬರ್ತಂಡು ವಿಡಿಯೋ ಸ್ಟಾರ್ಟ್ ಮನ್ಪುನಾಗ 10% ಇತ್ತು ನಿತ್ತ ಲೆಸ್ ದೆನ್ 10% ಅವ ಏನಿತ್ತ ಡಾಲಿ ವ್ಲಾಗರ್ನ ಬರ್ಡೇ ಸೊ ಅವ್ರನ್ನ ಬರ್ಡೇ ಒಂಜಿ ವಿಶ್ ಮನ್ಪುಗ ಹ್ಯಾಪಿ ಬರ್ತ್ಡೇ ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಡಾಲಿ ಅಕ್ಕ ಈ ನೆಂಚಿನ ಡ್ರೀಮ್ ಇತ್ತನಲ್ಲ ಐನಂತ ಬೇಗ ಸಕ್ಸಸ್ಫುಲ್ ಆವಡ್ ಕಂಪ್ಲೀಟ್ ಆವಡ್ ಅಂಡ್ ಇನ್ನಿತ್ತ ವ್ಲಾಗ್ ಹಿಡಿಯುತ್ತೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಎಲ್ಲದ ವ್ಲಾಗ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಹ್ಯಾವ್ ಎ ಗ್ರೇಟ್ ಡೇ ಕಮೆಂಟ್ ಮಂತದ ಸಪೋರ್ಟ್ ಮನ್ಪುಳೆ ಬಾಯ್.